ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/4/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ್. ಮಧುರ ಜೋಕ್ಲೆ ಬಾಬನ ಪ್ರೀತಿರ್ದು ನೆನಪು ಮಲ್ಪಲೆ ಅಪಗನಿಕಲು ಸಂತುಷ್ಟ ಆದು ಬಿಡ್ಪಾರು. ದೃಷ್ಟಿರ್ದು ಸಂತುಷ್ಟ ಆಪುನಿಂದಿತ್ತಂಡ ವಿಶ್ವದ ಮಾಲೀಕಾಪಾರು. ಪ್ರಶ್ನೆ: ದೃಷ್ಟಿರ್ದು ಸಂತುಷ್ಟ ಆದು ಮಲ್ತಿರು ಸ್ವಾಮಿ ಸದ್ಗುರು ಇಂದಿತ ವಾಸ್ತವಿಕ ಅರ್ಥದಾದ? ಉತ್ತರ: ಆತ್ಮಗು ಏಪ ಬಾಬನ ಮೂಲಕ ಮೂಜನೆ ಕಣ್ಣು ಪ್ರಾಪ್ತಿಯಾಪನು ಬೊಕ್ಕ ಆ ಕಣ್ಣರ್ದು ಬಾಬನು ಗುರುತು ಮಲ್ಪೇರು ಅಪಗ ಸಂತುಷ್ಟಾಪೇರು ಪಂಡ ಸದ್ಗತಿ ತಿಕ್ಕೊಂಡು. ಬಾಬಾ ಪನ್ಪೇರು ಜೋಕ್ಲಿ ಆತ್ಮಾಭಿಮಾನಿಯಾಲೆ ನಿಕುಲು ಎನ್ನೊಟ್ಟಿಗೆ ದೃಷ್ಟಿನು ದೀಲೆ ಪಂಡ ಏನನು ನೆನಪು ಮಲ್ಪುಲೆ. ಬೇತೆ ಮಾತ ಸಂಗೊನು ಬುರ್ದು ಏನನು ಒರಿಯನ ಸಂಗೊನೆ ಮಲ್ಪುಲೆ ಅಪಗ ಕಂಗಾಲೆರ್ದು ಸಂತುಷ್ಟಾಪು ಪಂಡ ಸಾವುಕಾರರಾಪರು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಏರ್ನ ಕೈತಲ್ ಬೈದರು ಆತ್ಮೀಯ ಬಾಬನ ಕೈತಲ್ ಎಂಕುಲು ಶಿವಬಾಬನ ಕೈತಲ್ ಬೈದ ಪಂಡು ತೆರಿಯೊಂದೇರು. ಶಿವಬಾಬಾ ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು ಪಂದು ತೆರಿಯೊಂದೇರು. ಬಾಬಾ ಸುಪ್ರೀಂ ಶಿಕ್ಷಕ ಆದುಲ್ಲೇರು ಐನಿರ್ದವರ ಪರಮ ಸದ್ಗುರು ಆದುಲ್ಲೇರು ಪಂದು ಇಂದು ಸಹ ಜೋಕ್ಲೆಗ್ ನಿಶ್ಚಯ ಉಪ್ಪಡು. ಸುಪ್ರೀಂ ಪಂಡ ಪರಂ ಪಂದು ಪನಡಾಪುನು. ಅರೆನೆ ನೆನಪು ಮಲ್ಪೊಡಾಪುಂಡು. ದೃಷ್ಟಿದೊಟ್ಟಿಗೆ ದೃಷ್ಟಿನ ಜೋಡಿಸವಡಾಪುಂಡು. ಗಾಯನ ಉಂಡು ದೃಷ್ಟಿರ್ದು ಸಂತುಷ್ಟ ಆದುಪ್ಪುನವು ಕೀಂದ ಸ್ವಾಮಿ ಸದ್ಗುರು ಐತ ಅರ್ಥ ಬೇ ಬೋಡಾಪುಂಡು. ದೃಷ್ಟಿರ್ದು ಸಂತುಷ್ಟತೆ ಏರೆಗ್ ಬೋಡು? ಅವಶ್ಯವಾದ ಇಡೀ ಪ್ರಪಂಚಗೂ ಪಂದು ಪನ್ಪುನಕುಲು ದೇಪಂಡ ಸರ್ವೇರ್ನ ಸದ್ಗತಿದಾತ ಆದುಳ್ಳೇರು ಸರ್ವೇರ್ನ ಈ ಪ್ರಪಂಚರ್ದು ಲೆತ್ತೊಂದು ಪೋಪನಾರ ಆದುಳ್ಳೇರು. ಇತ್ತೆ ದೃಷ್ಟಿ ಏರ್ನ ಆದುಂಡು. ಈ ಕಣ್ಣರ್ದು ಆಪುಂಡೆ ಎಜ್ಜಿ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕೊಂಡು ಮುಕುಲು ಮಾತ ಬೇರು ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು ಪಂದು ಆತ್ಮಗೂ ತೆರಿಯುಂಡು. ಏನನ್ನು ನೆನಪು ಮಲ್ಪುಲೆ ಪಂದು ಆತ್ಮಲೆಗ್ ಸಲಹೆ ಕೊರ್ಪೇರು. ಆತ್ಮಲೆ ಪತಿತ ತಮೋ ಪ್ರಧಾನವಾದುಲ್ಲೇರು. ಇದು 84ನೇ ಜನ್ಮವಾದುಂಡು. ಇತ್ತೆ ನಾಟಕ ಅವಶ್ಯವಾದ ಪೂರ್ಣಾಯರೆ ಬೋಡು ಪಂದು ಇತ್ತೆ ಬಾಬಾ ಆತ್ಮಲೆಗ್ ತೆರಿಪೊಂದು. ಪ್ರತಿಕಲ್ಪ ಪರತೆರ್ದು ಪೊಸತ್ತು ಆವಡೆ ಆಪುಂಡು, ಪೊಸತೆರ್ದು ಪರತ ಆವಡೆ ಆಪುಂಡು. ಪುದರ್ ಸಹ ಭಿನ್ನವಾದುಂಡು. ಪೊಸ ಪ್ರಪಂಚದ ಪುದರಾದುಂಡು ಸತ್ಯಯುಗ. ಸುರುಕು ನಿಕುಲು ಸತ್ಯಯುಗಟು ಇತ್ತರು ಪುನಃ ಕುಡ ಪುನರ್ಜನ್ಮನು ಪಡೆಯೊಂದು ಪಡೆಯೊಂದು 84 ಜನ್ಮನು ಪಡೆಯುತ್ತಾರೆ. ಇತ್ತೆ ನಿಖಿಲ ಆತ್ಮ ತಮೋ ಪ್ರಧಾನ ಆದುಂಡು. ಬಾಬನು ನೆನಪು ಮಲ್ತೊಂದಿತ್ತರಡ ಸಂತೃಪ್ತಾಪರು ಪಂದು ಬಾಬಾ ತೆರಿಪವೇರು. ಏನನು ನೆನಪು ಮಲ್ಪುಲೆ ಪಂದು ಬಾಬಾ ಎದುರುಡು ತೆರಿಪವೇರು. ಯಾನಿಯರು ಪರಮಪಿತ ಪರಮಾತ್ಮ ಆದುಲ್ಲೆ ಜೋಕ್ಲೆ ಆತ್ಮಾಭಿಮಾನಿ ಅದು ಕೂಡ ದೇಹದ ಅಭಿಮಾನೋಡು ಬರೊಚ್ಚಿ ಪಂದು ಬಾಬಾ ತೆರಿಪವೇರು. ಆತ್ಮಾಭಿಮಾನಿಯಾಲೆ ನಿಕುಲು ಎನ್ನೊಟ್ಟಿಗೆ ದೃಷ್ಟಿ ಜೋಡಣೆ ಮಲ್ಪುಲೆ ಅಪಗ ಸಂತುಷ್ಟಾಪರು. ಬಾಬನ ನೆನಪು ಮಲ್ತೊಂದೊಪ್ಪುಲೆ ಹಿಂದೆಟ್ಟು ಒವ್ವೆ ಕಷ್ಟೆಜ್ಜಿ ಆತ್ಮನೆ ಓದುಂಡು ಪಾತ್ರನ ಅಭಿನಯ ಮಲ್ಪುಂಡು. ಏತಿ ಎಲ್ಲಿ ಆದುಂಡು ಇಡೆಗೆ ಬತ್ತಿ ಬೊಕ್ಕ 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪರು. 5 ಬೊಕ್ಕ ಅವ್ವೇ ಪಾತ್ರನು ಪುನರಾವರ್ತನೆ ಮಲ್ಪೊಡಾಪುಂಡು. 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ತೊಂದು ಆ ಆತ್ಮ ಪತಿತ ಆದು ಬರ್ತುಂಡು. ಇತ್ತೆ ಆತ್ಮಡು ಎಂಚಿನ ಶಕ್ತಿ ಇಜ್ಜಿ ಸಂತುಷ್ಟತಲೆ ಇಜ್ಜಿ ಕಂಗಾಲ ಆದುಂಡು. ಆಯ್ನೆರ್ದವರ ಕೂಡ ಸಂತುಷ್ಟ ಎಂಚ ಮಲ್ಪುನವು. ಈ ಅಕ್ಷರ ಭಕ್ತಿ ಮಾರ್ಗದಾದುಂಡು. ಒಯ್ತ ಬಗ್ಗೆ ಬಾಬಾ ತೆರಿಪವೇರು. ವೇದ ಶಾಸ್ತ್ರ ಚಿತ್ರ ಇಂಚಿನೆತ್ತ ಬಗ್ಗೆಲ್ಲ ತೆರಿಪವೇರು. ನಿಕುಲು ಈ ಚಿತ್ರನು ಶ್ರೀಮತದ ಅನುಸಾರವಾದ ಮಲ್ಪರು. ಅಸುರಿ ಮತದ ಲೆಕ್ಕ ಮಸ್ತ್ ಮಸ್ತ್ ಚಿತ್ರನು ಮಲ್ತದೇರು. ಅವು ಮಣ್ಣುದವು ಕಲ್ಲುದವು ಆದುಂಡು. ಐಕ್ ಒವ್ವೆ ವೃತ್ತಾಂತವಿಜ್ಜಿ. ಮುಲ್ಪಂತು ಬಾಬಾ ಬತ್ತದ ಜೋಕ್ಲೆಗ್ ಓದವಿರು ಭಗವನ್ ವಾಚ ಉಂಡು ಪಂಡ ಆರ್ನ ಜ್ಞಾನ ಆಂಡು. ವಿದ್ಯಾರ್ಥಿಲೆಗ್ ಬೇರು ಇಂಚಿನ ಶಿಕ್ಷಕರು ಪಂದು ತೆರಿಯುಂಡು. ಮುಲ್ಪ ನಿಕುಲು ಜೋಕ್ಲೆಗ್ ತೆರಿದುಂಡು ಬೇಹದ್ದದ ಬಾಬಾ ಒಂಜೇ ಸರಿ ಬತ್ತದು ಇಂಚಿನ ವಿಚಿತ್ರವಾಯಿನ ವಿದ್ಯೆನು ಓದವೇರು. ಈ ವಿದ್ಯೆ ಬೊಕ್ಕ ಆ ವಿದ್ಯೆಡು ರಾತ್ರಿ ಪಗೆಲ್ದ ಅಂತರ ಉಂಡು. ಆ ವಿದ್ಯೆನು ಓದೊಂದು ಓದೊಂದು ರಾತ್ರಿ ಅದು ಬುಡ್ಪುಂಡು. ಈ ವಿದ್ಯಾಭ್ಯಾಸೊರ್ದು ದಿನೊಟು ಪೋಪರು. ಲೌಕಿಕ ವಿದ್ಯೆನಂತೂ ಜನ್ಮ ಜನ್ಮಾಂತರೊರ್ದುಲ ಓದೊಂದು ಬೈದರು. ಈ ವಿದ್ಯೆಡಂತೂ ಏಪಲ ಆತ್ಮ ಪವಿತ್ರ ಆದುಪ್ಪುಂಡು. ಪಂಡ ಈ ವಿದ್ಯೆಡು ಆತ್ಮ ಪವಿತ್ರ ಆಪುಂಡು ಅತ್ತು ಧಾರಣೆ ಆಪುಂಡು ಪಂದು ಬಾಬಾ ಸ್ಪಷ್ಟವಾದ ತೆರಿಪವೇರು. ಸಿಂಹದ ಪೇರು ಬಂಗಾರದ ಪಾತ್ರೆಡೆ ಉಂತುಂಡು ಪಂದು ಪನ್ಪೇರು. ಎಂಕುಲು ಇತ್ತೆ ಬಂಗಾರದ ಪಾತ್ರೆ ಆವೊಂದುಲ್ಲ ಪಂದು ನಿಕುಲು ಜೋಕುಲು ತೆರಿವರು. ಆಪುನಿ ಮನುಷ್ಯರೇ ಆಂಡ ಆತ್ಮ ಸಂಪೂರ್ಣ ಪವಿತ್ರ ಆವೊಡಾಪುಂಡು. 24 ಕ್ಯಾರೆಟ್ ಇತ್ತಿನವು ಇತ್ತೆ 9 ಕ್ಯಾರೆಟ್ ಆದ್ ಬುಡ್ತುಂಡು. ಆತ್ಮದ ಜ್ಯೋತಿ ಜಾಗೃತ ಆದಿತ್ತುಂಡು ಇತ್ತೆ ತೆಗೆದು ಪೋತುಂಡು. ಜ್ಯೋತಿ ಜಾಗೃತ ಆಪುನಕ್ಲೆಡ್ಲ ಬೊಕ್ಕ ತೆಗೆದು ಪೋಪುನಕ್ಲೆಡ್ಲ ಅಂತರ ಉಂಡು. ಜ್ಯೋತಿ ಎಂಚ ಜಾಗೃತ ಆಂಡ್ ಕುಡ ಪದವಿನಿ ಎಂಚ ಪಡೆಯರು ಪಂದ್ ಬಾಬಾ ತೆರಿಪುವೆರು. ಜೋಕ್ಲೆ ಎನನ್ ನೆನಪು ಮಲ್ಪುಲೆ. ಏರು ಎನನ್ ಮಸ್ತ್ ಎಡ್ಡೆ ನೆನಪು ಮಲ್ಪೆರೋ ಅಕ್ಲೆನ್ ಯಾನ್ಲ ಸಹ ಎಡ್ಡೆ ನೆನಪು ಮಲ್ಪುವೆ. ಇಂದು ಸಹ ಜೋಕ್ಲೆಗ್ ಗೊತ್ತುಂಡು. ದೃಷ್ಟಿರ್ದ್ ಸಂತುಷ್ಟ ಮಲ್ಪುನಂಚಿನ ಒರಿ ಬಾಬನೇ ಸ್ವಾಮಿ ಆದುಲ್ಲೆರ್. ಇಂಬೆರ್ನ ಆತ್ಮ ಸಂತೃಪ್ತ ಆಪುಂಡು ಪಂಡ ಬ್ರಹ್ಮಾಬನ. ನಿಕುಲು ಮಾತೆರ್ಲ ಪತಂಗಲಾದುಲ್ಲರ್. ಬಾಬಾಗ್ ಜ್ಯೋತಿ ಪಂದ್ ಪನೊಡಾಪುಂಡು. ಕೆಲವು ಪತಂಗಲು ಜ್ಯೋತಿದ ಕೈತಲು ತಿರ್ಗುದು ಬರ್ಪುಂಡು. ನನ ಕೆಲವು ಪತಂಗಲು ಎಡ್ಡೆ ತೆರಿಯೊನೆರ್. ಜೀವನೊಡು ಇತ್ತಿಲೆಕ್ಕನೆ ಸೈಪೆರ್. ಕೆಲವೆರ್ ಕೇವಲ ತೆರಿಯೊಂದು ಪಿದರ್ದು ಪೋಪೆರ್. ಬೊಕ್ಕ ಕೆಲವೊಂದ್ಸರಿ ಬರ್ಪೆರ್. ಬೊಕ್ಕ ಪಿದರ್ದು ಪೋಪೆರ್. ಈ ಸಂಗಮಯುಗತ್ತನೇ ಪೂರ್ಣ ಗಾಯನ ಉಂಡು. ಈ ಸಮಯಡು ಎಂಚಿನ ಮಾತ ನಡಪುಂಡೋ ಐತನೇ ಶಾಸ್ತ್ರ ಆದುಂಡು. ಬಾಬಾ ಒಂಜೇ ಸರಿ ಬತ್ತುದು ಆಸ್ತಿನ ಕೊರ್ದು ಪಿದರ್ದು ಪೋಪೆರ್. ಬೇಹದ್ದುದ ಬಾಬಾ ಅವಶ್ಯವಾದ ಬೇಹದ್ದುದ ಆಸ್ತಿನ ಕೊರ್ಪೆರ್. 21 ಪೀಳಿಗೆಲಂತೂ ಗಾಯನ ಉಂಡು. ಸತ್ಯಯುಗಟ್ ಆಸ್ತಿನ ಏರು ಕೊರ್ಪೆರ್. ರಚಯಿತಾಯನ ಭಗವಂತನೇ ರಚನೆಗೆ ಅರ್ಧಕಲ್ಪಗಾದ್ ಆಸ್ತಿನ ಕೊರ್ಪೆರ್. ಮಾತೆರ್ಲ ಆರ್ನ ನೆನಪುನೆ ಮಲ್ಪೆರ್. ಆರ್ ಬಾಬಲ ಆದುಲ್ಲೆರ್, ಶಿಕ್ಷಕಲ ಆದುಲ್ಲೆರ್, ಸ್ವಾಮಿ ಸದ್ಗುರುಲ ಆದುಲ್ಲೆರ್. ಭಲೆ ನಿಕುಲು ಬೇತೇರೆನೆ ಸ್ವಾಮಿ ಸದ್ಗುರು ಪಂದ್ ಪನೊಲಿ ಆಂಡ ಸತ್ಯ ಒರಿಯೇ ಬಾಬಾ ಆದುಲ್ಲೆರ್. ಸದಾ ಬಾಬಾಗ್ ಸತ್ಯ ಪಂದ್ ಪನೊಡಾಪುಂಡು. ಆ ಸತ್ಯ ಬಾಬನೆ ಬತ್ತುದು ಎಂಚಿನ ಮಲ್ಪುವೆರ್. ಆರೇ ಪರತ್ ಪ್ರಪಂಚನ್ ಸತ್ಯಖಂಡವಾದ್ ಮಲ್ತ್ ಬುಡ್ಪೆರ್. ಸತ್ಯಖಂಡಗಾದ್ ಎಂಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲ. ಸತ್ಯಖಂಡ ಇಪ್ಪುನಗ ಬೊಕ್ಕ ಮಾತ ಖಂಡಲು ಇಜ್ಜಾಂಡ್. ಇಂದು ಮಾತಲ ಕಡೆಟ್ ಬರ್ಪುಂಡು. ಸತ್ಯಖಂಡದ ಬಗ್ಗೆ ಏರೆಗ್ಲ ತೆರಿದಿನೇ ಇಜ್ಜಿ. ಬಾಕಿ ಇತ್ತೆ ವಾ ಖಂಡಲು ಉಂಡೋ ಐತ ಬಗ್ಗೆ ಮಾತೆರೆಗ್ಲ ತೆರಿದುಂಡು. ಅಕ್ಲ್ನಕ್ಲ್ನ ಧರ್ಮ ಸ್ಥಾಪಕರೆನ್ಲ ತೆರಿಯೊಂದೆರ್. ಆಂಡ ಸೂರ್ಯವಂಶಿ ಚಂದ್ರವಂಶಿ ಕೂಡ ಈ ಸಂಗಮಯುಗಿ ಬ್ರಾಹ್ಮಣ ಕುಲವನ್ನು ಏರ್ಲ ತೆರಿಯೊಂದಿಜೆರ್. ಪ್ರಜಾಪಿತ ಬ್ರಹ್ಮನ್ಲ ಒತ್ತೊನುವೆರ್. ಎಂಕುಲು ಬ್ರಾಹ್ಮಣೆರ್ ಬ್ರಹ್ಮನ ಸಂತಾನಾದುಲ್ಲ ಪಂದ್ ಪನ್ಪೆರ್. ಆಂಡ ಅಕುಲು ಕುಕವಂಶಾವಳಿ ಆದುಲ್ಲೆರ್. ನಿಕುಲು ಮುಖವಂಶಾವಳಿ ಆದುಲ್ಲರ್. ಅಕುಲು ಅಪವಿತ್ರ ಆದುಲ್ಲೆರ್. ನಿಕುಲು ಮುಖವಂಶಾವಳಿಲು ಪವಿತ್ರವಾದುಲ್ಲರ್. ನಿಕುಲು ಮುಖವಂಶಾವಳಿಯಾದ್ ಈ ಚೀಚಿ ಪ್ರಪಂಚ ರಾವಣ ರಾಜ್ಯೊರ್ದು ಪಿದರ್ದು ಪೋಪರ್. ಸತ್ಯಯುಗಟ್ ರಾವಣ ರಾಜ್ಯ ಉಪ್ಪುನನೇ ಇಜ್ಜಿ. ಇತ್ತೆ ನಿಕುಲು ಪೊಸ ಪ್ರಪಂಚೊಡು ಪೋಪರ್. ಐಕ್ ನಿರ್ವಿಕಾರಿ ಪ್ರಪಂಚ ಪಂದ್ ಪನ್ಪೆರ್. ಪ್ರಪಂಚನೆ ಪೊಸತು ಬೊಕ್ಕ ಪರತಾಪುಂಡು. ಎಂಚ ಆಪುಂಡು ಪನ್ಪುನೆನ್ಲ ಸಹ ನಿಕುಲು ತೆರಿಯೊಂದರ್. ಬೇತೆ ಏರ್ನ ಬುದ್ಧಿ ಇಡ್ಲ ಇಜ್ಜಿ. ಲಕ್ಷಾಂತರ ವರ್ಷದ ಪಾತೆರಂತೂ ಏರ್ಲ ತೆರಿಯೊನ್ರೆ ಸಾಧ್ಯ ಇಜ್ಜಿ. ಇಂದು ಅಂತೂ ಒಂತೆ ಸಮಯದ ಪಾತೆರಾದುಂಡು. ಇಂದೆನ್ ಬಾಬಾ ಕುಲ್ದು ಜೋಕ್ಲೆಗ್ ತೆರಿಪುವೆರ್. ಏಪ ವಿಶೇಷವಾದ್ ಭಾರತೊಡು ಧರ್ಮದ ನಿಂದನೆ ಆಪುಂಡೋ ಅಪಗನೆ ಯಾನ್ ಬರ್ಪೆ ಪಂದ್ ಬಾಬಾ ತೆರಿಪಾಯೆರ್. ಬೇತೆ ಜಾಗೊಡು ನಿರಾಕಾರ ಪರಮಾತ್ಮೆ ಏರಾದುಲ್ಲೆರ್ ಪಂದ್ ಏರೆಗ್ಲ ಗೊತ್ತೇ ಇಜ್ಜಿ. ಮಲ್ಲ ಮಲ್ಲ ಲಿಂಗನ್ ಮಲ್ತುದೆರ್. ಆತ್ಮದ ಗಾತ್ರಲ ಸಹ ಎಲ್ಯವು ಮಲ್ಲವು ಆಪುಜಿ ಪಂದ್ ಜೋಕ್ಲೆಗ್ ತೆರಿಪಾವೊಡಾಪುಂಡು. ಎಂಚ ಆತ್ಮ ಅವಿನಾಶಿ ಆದುಂಡು ಅಂಚನೆ ಬಾಬಲ ಸಹ ಅವಿನಾಶಿ ಆದುಲ್ಲೆರ್. ಆರ್ ಪರಮಾತ್ಮ ಆದುಲ್ಲೆ. ಪರಮ ಪಂಡ ಸದಾ ಪವಿತ್ರ ನಿರ್ವಿಕಾರಿಲು. ನಿಕುಲು ಆತ್ಮಲ ಸಹ ನಿರ್ವಿಕಾರಿ ಆದುಲ್ಲರ್. ಪ್ರಪಂಚಲ ನಿರ್ವಿಕಾರಿ ಆದಿತ್ತುಂಡು. ಐಕ್ ಸಂಪೂರ್ಣ ನಿರ್ವಿಕಾರಿ ಪಂದೇ ಪನೊಡಾಪುಂಡು. ಪೊಸ ಪ್ರಪಂಚ ಕೂಡ ಅವಶ್ಯವಾದ್ ಪರತಾಪುಂಡು. ಕಲೆಕುಲು ಕಡಿಮೆ ಆವೊಂದು ಪೋಪುಂಡು. ರಡ್ಡ್ ಕಲೆಕುಲು ಕಡಿಮೆ ಚಂದ್ರವಂಶ ರಾಜ್ಯ ಇತ್ತುಂಡು. ಐರ್ದ್ ಬೊಕ್ಕ ಪ್ರಪಂಚ ಪರತಾವೊಂದು ಪೋಂಡು. ಕಡೆಕ್ ಬೊಕ್ಕ ಮಾತ ಖಂಡಲು ಬರೊಂದು ಪೋಪುಂಡು. ಐನ್ ಬೈಪ್ಲಾಟ್ ಪಂದ್ ಪನ್ಪೆರ್. ಆಂಡ ಮಿಕ್ಸ್ ಅಪ್ ಪಂಡ ಸೇರ್ಪಡೆ ಆದ್ ಬುಡ್ತುಂಡು. ಡ್ರಾಮದ ಅನುಸಾರ ಎಂಚಿನ ಆವೊಡೋ ಅವ್ವೇ ಕೂಡ ಪುನರಾವರ್ತನೆ ಆಪುಂಡು. ಎಂಚ ಬೌದ್ಧೆರ್ನ ಹಿರಿಯೆರ್ ಬತ್ತೆರ್ ಮಸ್ತ್ ಜನನ ಬೌದ್ಧ ಧರ್ಮೊಡು ದೆತ್ತೊಂದು ಪೋಯೆರ್. ಧರ್ಮನ್ ಬದಲಾವಣೆ ಮಲ್ತೆರ್. ಹಿಂದೂಲು ತಮ್ಮ ಧರ್ಮನು ನಿಕುಲೆ ಬದಲಾವಣೆ ಮಲ್ತೊಂದರ್. ದಯಪಂಡ ಕರ್ಮ ಭ್ರಷ್ಟ ಆದುಪ್ಪುನೆರ್ದಾವರ ಧರ್ಮ ಭ್ರಷ್ಟೆರ್ಲ ಆತೆರ್. ವಾಮ ಮಾರ್ಗಡ್ ಪಿದರ್ದು ಪೋತೆರ್. ಜಗನ್ನಾಥನ ಮಂದಿರೊಡ್ಲ ಭಲೆ ಪೋದುಪ್ಪು. ಆಂಡ ಏರೆಗ್ಲ ಎಂಚಿನಲ ವಿಚಾರ ನಡಪುಜಿ. ನಿಕುಲು ವಿಕಾರಿ ಆಪುನೆರ್ದಾವರ ಅಕ್ಲೆನ್ ವಿಕಾರಿಯಾದ್ ಮಲ್ತ್ ತೋಜ್ಪಾದ್ ಬುಡ್ತೆರ್. ದೇವತೆಲು ಏಪ ವಾಮ ಮಾರ್ಗಡ್ ಪೋಪುನೆರ್ದಾವರನೇ ಈ ರೀತಿಯಾದುಲ್ಲೆರ್ ಪನ್ಪುನೆನ್ ತೆರಿಯೊಂದಿಜೆರ್. ಈ ಚಿತ್ರಲ ಸಹ ಆ ಸಮಯದನೇ ಆದುಂಡು. ದೇವತಾ ಪುದರಂತೂ ಮಸ್ತ್ ಎಡ್ಡೆ ಆದುಂಡು. ಹಿಂದೂ ಪನ್ಪುನೆನ್ ಹಿಂದೂ ಸ್ಥಾನದ ಪುದರಾದುಂಡು. ಆಂಡ ನಿಕ್ಲೆನೆ ಹಿಂದೂಲು ಪಂದ್ ಪಂಡ್ದ್ ಬುಡ್ತೆರ್. ಏತ್ ತಪ್ಪಾದುಂಡು. ಆಯನೆರ್ದಾವರ ಬಾಬಾ ತೆರಿಪಾಯೆರ್ ಯದ ಯದ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ. ಬಾಬಾ ಭಾರತಡೇ ಬರ್ಪೆರ್. ಯಾನ್ ಹಿಂದೂಸ್ಥಾನಡ್ ಬರ್ಪೆ ಪಂದ್ ಪನ್ಪುಜೆರ್. ಇಂದು ಭಾರತವಾದುಂಡು. ಹಿಂದೂಸ್ಥಾನ ಅತ್ತುಂಡ ಹಿಂದೂ ಧರ್ಮವಿಜ್ಜಿ. ಮುಸಲ್ಮಾನೆರ್ ಹಿಂದೂಸ್ಥಾನ ಪನ್ಪುನ ಪುದರ್ನ್ ದೀತೆರ್. ಇಂದು ಸಹ ನಾಟಕಡ್ ನಿಗದಿಯಾದುಂಡು. ಇಂದೆನ್ ಮಸ್ತ್ ಎಡ್ಡೆ ತೆರಿಯೊನೊಡು. ಇಂದು ಜ್ಞಾನವಾದುಂಡು. ಪುನರ್ಜನ್ಮನು ದೆತೊಂದು ದೆತೊಂದು ವಾಮ ಮಾರ್ಗಡ್ ಬರೊಂದು ಬರೊಂದು ಭ್ರಷ್ಟಾಚಾರಿಯಾದ್ ಬುಡ್ತೆರ್. ಐರ್ದ್ ಬೊಕ್ಕ ದೇವತೆಲ್ನ ಎದುರುಡು ಪೋದು ನಿಕುಲು ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲರ್ ಎಂಕುಲು ವಿಕಾರಿ ಪಾಪಿ ಆದುಲ್ಲ ಪಂದ್ ಪನ್ಪೆರ್. ಬೊಕ್ಕ ಒವ್ವೆ ಖಂಡದಕುಲು ಎಂಕುಲು ನೀಚೆರ್ ಅತ್ತುಂಡ ಎಂಕ್ಲೆಡ ಒವ್ವೆ ಗುಣ ಇಜ್ಜಿ ಪಂದ್ ಪನ್ಪುಜೆರ್. ಈ ರೀತಿ ಪನ್ಪುನ್ಲ ಸಹ ಏಪಲ ಕೇಂದ್ಜೆರ್. ಸಿಖ್ ಧರ್ಮದಕುಲ್ಲ ಸಹ ಗ್ರಂಥದ ಎದುರುಡು ಕುಲ್ದು ಕುಲ್ಲೊನುವೆರ್ ಆಂಡ ನಿಕುಲು ನಿರ್ವಿಕಾರಿಲು ಎಂಕುಲು ವಿಕಾರಿಲು ಪಂದ್ ಏಪಲ ಪನ್ಪುಜೆರ್. ನಾನಕ್ ಪಂಥದಕುಲು ಕಂಕಣನ್ ಕಟ್ಟೊನುವೆರ್. ಅವು ನಿರ್ವಿಕಾರಿತನದ ಚಿಹ್ನೆಯಾದುಂಡು ಆಂಡ ವಿಕಾರದ ವಿನಃ ಇಪ್ಪರೆ ಅಕ್ಲೆರ್ದ್ ಆಪುಜಿ. ಸುಳ್ಳು ಚಿಹ್ನೆನ್ ದೀದ್ ಬುಡ್ತೆರ್. ಎಂಚ ಹಿಂದೂಲು ಜನಿವಾರನ್ ಧಾರಣೆ ಮಲ್ಪುವೆರ್. ಇಂದು ಪವಿತ್ರತೆದ ಸಂಕೇತವಾದುಂಡು. ಇತ್ತೆದ ದಿನಕುಲಂತೂ ಧರ್ಮನ್ ಒಪ್ಪುಜೆರ್. ಈ ಸಮಯಡ್ ಭಕ್ತಿ ಮಾರ್ಗ ನಡಪುಂಡು. ಇಂದೆಕ್ ಭಕ್ತಿ ಖಾಂಡವಂದ್ ಪನೊಡಾಪುಂಡು. ಸತ್ಯಯುಗಟ್ ಜ್ಞಾನ ಖಾಂಡ ಉಪ್ಪುಂಡು. ಅಲ್ಪ ದೇವತೆಲು ಸಂಪೂರ್ಣ ನಿರ್ವಿಕಾರಿಯಾದುಪ್ಪೆರ್. ಕಲಿಯುಗಟ್ ಏರ್ಲ ಸಂಪೂರ್ಣ ನಿರ್ವಿಕಾರಿಯಾಯೆರೆ ಸಾಧ್ಯ ಇಜ್ಜಿ. ಪ್ರವೃತ್ತಿ ಮಾರ್ಗದಕಲ್ನ ಸ್ಥಾಪನೆನ್ ಬಾಬಾ ಮಲ್ಪುವೆರ್. ಒರಿನ ಮಾತ ಗುರುಕುಲು ನಿವೃತ್ತಿ ಮಾರ್ಗದಕುಲಾದುಪ್ಪುವೆರ್. ಬಾಬಾ ತೆರಿಪೆರ್ ಇಂದ್ ಮಾತ ಮಾತೆನ್ಲ ಓದೊರೊ ಐರ್ದ್ ಯಾನ್ ತಿಕ್ಕುಜಿ. ಏಪ ಯಾನ್ ಬರ್ಪೆನೋ ಅಪಗ ಮಾತೆರ್ನಲ ದೃಷ್ಟಿರ್ದ್ ಸಂತುಷ್ಟ ಮಲ್ತ್ ದ್ ಬುಡ್ಪೆ. ದೃಷ್ಟಿರ್ದ್ ಸಂತುಷ್ಟ ಮಲ್ಪುನ ಸದ್ಗುರು ಪಂದ್ ಗಾಯನ ಉಂಡು. ಮುಲ್ಪ ನಿಕುಲು ದಾಯೆಗ್ ಬೈದರ್ ಸಂತುಷ್ಟ ಆಯೆರೆ. ವಿಶ್ವದ ಮಾಲೀಕ ಆವರೆ. ಬಾಬಾನ ನೆನಪು ಮಲ್ಪುನೆರ್ದಾವರ ಸಂತುಷ್ಟ ಆದ್ ಬುಡ್ಪರ್. ಈ ರೀತಿ ಮಲ್ತರ್ಡ ನಿಕುಲು ಈ ರೀತಿ ಆಪರ್ ಪಂದ್ ಏರ್ಲ ಪನ್ಪುಜೆರ್. ನಿಕುಲು ಈ ರೀತಿ ಆವೊಡು ಪಂದ್ ಬಾಬಾನೆ ಪನ್ಪೆರ್. ಈ ಲಕ್ಷ್ಮೀ ನಾರಾಯಣೆರ್ ಎಂಚ ಆಯೆರ್ ಏರೆಗ್ಲಾ ಗೊತ್ತುಜ್ಜಿ. ನಿಕುಲು ಜೋಕುಲೆಗ್ ಬಾಬಾ ಮಾತೆರ್ನ್ಲ ತೆರಿಪಾವೆರ್. ಮೊಕುಲೇ 84 ಜನ್ಮನ್ ದೆತೊಂದು ಪತಿತ ಆಯೆರ್. ಕುಡ ಪಾವನ ಆದ್ ಮಲ್ಪೆರೆ ಬೈದೆ. ಬಾಬಾ ತಮ್ಮ ಪರಿಚಯನ್ ಕೊರ್ಪೆರ್ ದೃಷ್ಟಿರ್ದ್ ಸಂತುಷ್ಟತೆನ್ಲ ಮಲ್ಪುವೆರ್. ಇಂದೆನ್ ಎರೆಗಾದ್ ಪನ್ಪೆರ್. ಒರಿ ಸದ್ಗುರುಗಾದ್ ಆ ಗುರುಕುಲಂತೂ ಮಸ್ತ್ ಜನ ಉಲ್ಲೆರ್. ಮಾತೆಯರು ಬೊಕ್ಕ ಅಬಲೆಯೆರ್ ಮುಗ್ಧ ಆದುಲ್ಲೆರ್. ನಿಕುಲು ಮಾತ ಸಹ ಭೋಲಾನಾಥನ ಜೋಕುಲಾದುಲ್ಲರ್. ಎಂಚ ಶಂಕರೆ ಕಣ್ಣ್ ದೆಪ್ಪುನಗ ವಿನಾಶ ಆಂಡ್ ಪಂದ್ ಶಂಕರನ ಬಗ್ಗೆ ಪಂತೆರ್. ಇಂದು ಸಹ ಪಾಪವಾದ್ ಬುಡ್ಪುಂಡು. ಬಾಬಾ ಏಪಲ ಸಹ ಇಂಚಿನ ಕೆಲಸಗ್ ಆದೇಶ ಕೊರ್ಪುಜೆರ್. ವಿನಾಶ ಅಂತೂ ಬೇತೆ ಒವ್ವೆ ವಸ್ತುರ್ದು ಆದುಪ್ಪು. ಬಾಬಾ ಇಂಚಿನ ಸಲಹೆನ್ ಕೊರ್ಪುಜೆರ್. ಇಂದು ಮಾತೆನ್ಲ ವಿಜ್ಞಾನದಕುಲು ತಯಾರ್ ಮಲ್ಪುವೆರ್. ಎಂಕುಲು ಎಂಕಲ್ನ ಕುಲತ ವಿನಾಶ ಮಲ್ತೊನುವ ಪಂದ್ ತೆರಿವೆರ್. ಅಕುಲ್ಲ ಬಂಧಿತ ಆದುಲ್ಲೆರ್. ಐನ್ ಮಲ್ಪಂದೆ ಇಪ್ಪೆರೆ ಅಕ್ಲೆರ್ದ್ ಆಪುಜಿ. ಏತೊಂಜಿ ಪುದರ್ ಬರ್ಪುಂಡು. ಚಂದ್ರಗ್ರಹದ ಕೈತಲ್ ಪೋಪೆರ್. ಆಂಡ ಪ್ರಯೋಜನ ದಾಲ ಇಜ್ಜಿ. ಮಧುರಾತಿ ಮಧುರ ಜೋಕುಲೇ ನಿಕುಲು ಬಾಬನೊಟ್ಟಿಗೆ ದೃಷ್ಟಿನ್ ದೀಲೆ. ಅತ್ತುಂಡ ಹೇ ಆತ್ಮಲೆ ಎಂಕಲ್ನ ಬಾಬನ ನೆನಪು ಮಲ್ತರ್ಡ ಸಂತುಷ್ಟ ಆದ್ ಬುಡ್ಪರ್. ಏರ್ ಎನನ್ ನೆನಪು ಮಲ್ಪುವೆರೋ ಅಕ್ಲೆನ್ ಯಾನ್ಲ ನೆನಪು ಮಲ್ಪುವೆ ಪಂದ್ ಬಾಬಾ ತೆರಿಪಾಯೆರ್. ಏರ್ ಎಂಕಾದ್ ಸೇವೆ ಮಲ್ಪುವೆರೋ ಯಾನ್ ಅಕ್ಲೆನ್ ನೆನಪು ಮಲ್ಪುವೆ. ಆಯಿನೆರ್ದಾವರ ಅಕ್ಲೆಗ್ ಬಲ ತಿಕ್ಕುಂಡು. ನಿಕುಲು ಮಾತೆರ್ಲ ಮುಲ್ಪ ಕುಲ್ದರ್. ಏರ್ ಸಂತುಷ್ಟ ಆಪರೋ ಅಕುಲೇ ರಾಜರಾಪೆರ್. ಬೊಕ್ಕ ಮಾತ ಸಂಗೊನು ಬುಡ್ದು ಒರಿಯನ ಸಂಗೊನು ಸೇರುವೆ ಪನ್ಪುನ ಗಾಯನ ಉಂಡು. ಆ ಒರಿ ನಿರಾಕಾರ ಆದುಲ್ಲೆರ್. ಆತ್ಮ ನಿರಾಕಾರ ಆದುಂಡು ಎನನ್ ನೆನಪು ಮಲ್ಪುಲೆ ಪಂದ್ ಬಾಬಾ ತೆರಿಪಾವೆರ್. ಹೇ ಪತಿತ ಪಾವನ ಪಂದ್ ನಿಕುಲ್ಲ ಪಂತರ್. ಐರ್ದಾವರ ಇಂದೆನ್ ಏರೆಗ್ ಪಂತೆರ್. ಬ್ರಹ್ಮಗೋ ವಿಷ್ಣುಗೋ ಅತ್ತುಂಡ ಶಂಕರಗೋ ಅತ್ತ್. ಪತಿತ ಪಾವನ ಒರಿ ಬಾಬಾ ಆದುಲ್ಲೆರ್. ಆರ್ ಸದಾ ಪಾವನರೇ ಆದುಲ್ಲೆರ್. ಅರೆಗ್ ಸರ್ವಶಕ್ತಿವಂತೆ ಪಂದ್ ಪನೊಡಾಪುಂಡು. ಬಾಬಾನೇ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನ್ ತೆರಿಪಾವೆರ್. ಬೊಕ್ಕ ಮಾತ ಶಾಸ್ತ್ರನ್ ತೆರಿದೆರ್. ಆ ಸನ್ಯಾಸಿಲು ಶಾಸ್ತ್ರನ್ ಓದುದು ಬಿರುದುನ್ ಪಡೆಪೆರ್. ಬಾಬಾಗಂತೂ ಸುರುಕೇ ಬಿರುದು ತಿಕ್ಕಿದುಂಡು. ಆರ್ ಓದುದು ಪಡೆಯೊಡುಂದಿಜ್ಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಜ್ಯೋತಿದ ಮಿತ್ತ್ ಜೀವನೊಡಿತ್ತಿಲೆಕನೆ ಸೈಪುನ ಪತಂಗ ಆದ್ ಪೊಡಾಪುಂಡು. ಕೇವಲ ಪ್ರದಕ್ಷಿಣೆ ಪಾಡ್ದ್ ಪಿದರ್ದ್ ಪೋಪುನಕುಲತ್ತ್. ಈಶ್ವರ್ಯ ವಿದ್ಯೆನ್ ಧಾರಣೆ ಮಲ್ಪೆರೆ ಬುದ್ಧಿನ್ ಸಂಪೂರ್ಣ ಪಾವನ ಮಲ್ಪೊಡಾಪುಂಡು. ರಡ್ಡ್ ಬೊಕ್ಕ ಮಾತ ಸಂಗೊನು ಬುಡ್ದು ಬಾಬನ ಸಂಗೊಡು ಇಪ್ಪೊಡಾಪುಂಡು. ಒರಿ ಬಾಬನ ನೆನಪುರ್ದು ಸ್ವಯಂ ನಿಕ್ಲೆನ್ ಸಂತುಷ್ಟ ಮಲ್ತೊನೊಡಾಪುಂಡು. ವರದಾನ. ಹೃದಯದ ಪರಿಶೀಲನೆ ದಿಲಾರಾಮನ ಆಶೀರ್ವಾದ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಸ್ವಪರಿವರ್ತಕ ಭವ. ಸ್ವಯಂನು ಪರಿವರ್ತನೆ ಮಲ್ತೊನೊಡು ಮಲ್ತೊನೊಡು ರಡ್ಡ್ ಪಾತೆರದ ಸತ್ಯ ಹೃದಯದ ಪರಿಶೀಲನೆ ಶಕ್ತಿದ ಅವಶ್ಯಕತೆ ಉಂಡು. ಒಂಜಿ ತನ್ನ ಬಲಹೀನತೆದ ಪರಿಶೀಲನೆ. ರಡ್ಡ್ ಎಂಚಿನ ಏರು ಪರಿಸ್ಥಿತಿ ಅತ್ತುಂಡ ವ್ಯಕ್ತಿ ನಿಮಿತ್ತ ಆದುಪ್ಪೆರ್ ಅಕಲ್ನ ಇಚ್ಛೆ ಬೊಕ್ಕ ಅಕಲ್ನ ಮನಸ್ಸುದ ಭಾವನೆದ ಪರಿಶೀಲನೆ. ಪರಿಸ್ಥಿತಿದ ಪೇಪರ್ದ ಕಾರಣವನ್ನು ತೆರಿದು ಸ್ವಯಂಡು ಪಾಸ್ ಆಪುನ ಶ್ರೇಷ್ಠ ಸ್ವರೂಪದ ಪರಿಶೀಲನೆ ಉಪ್ಪಡ್. ಸ್ವಸ್ಥಿತಿ ಶ್ರೇಷ್ಠವಾದುಂಡು, ಪರಿಸ್ಥಿತಿ ಪೇಪರ್ ಆದುಂಡು. ಈ ಪರಿಶೀಲನೆ ಸಹಜವಾದ ಪರಿವರ್ತನೆ ಮಲ್ಪುಂಡು. ಬೊಕ್ಕ ಸತ್ಯ ಹೃದಯದ ಪರಿಶೀಲನೆ ಮಲ್ಪುನಗ ದಿಲಾರಾಮನ ಆಶೀರ್ವಾದ ಪ್ರಾಪ್ತಿಯಾಪುಂಡು. ಸ್ಲೋಗನ್: ವಾರಿಸ್ ಮೊಕುಲೇ ಆದುಲ್ಲೆರ್ ಏರ್ ಎವರ್ಡಿಯಾದ ಮಾತ ಕಾರ್ಯೊಡ್ಲ ಜಿ ಹಜೂರ್ ಹಾಜಿರ್ ಪನ್ಪೆರ್ ಅಕುಲು. ಅಚ್ಚಾ, ಓಂ ಶಾಂತಿ.